ಆಂಡ ತುಳುನಾಡದ ಬದುಕಿಡು ಗೋವುಗಳ ಮಾನ್ಯತೆ ಎತ್ತಿನ ಮನ್ಪುನೇಕ್ ಮೂಲು ಅಶೋಕಣ್ಣೆ ಗುಲ್ದೇರ್ ಅರಡಿಕೆ ನೋಡು ಸಿರಿಕಿಲ್ಲ ಸಂದಿರಿ ಇಂಚ ಬರ್ಪುಂಡು. ಸತ್ಯನಾಪುರದ ಅರಮನೆಡಿ ಬಿರ್ಮನಾಳ್ವೇರ್ನ ದೇಹಾಂತ್ಯ ಆಂಡ್ ಅಲ್ಪ ಸಿರಿಗ ಅನ್ಯಾಯ ಆಯಿನಂಚಿತ್ನ ಪೊರ್ತುಲು ಅಕ್ಕೆರಸು ಪೂಂಜದಿ ಸತ್ಯನಾಪುರದ ಅರಮನೆನ ಜತ್ತು ವರ್ಣಗ ವನ್ಪೊಲಿಗೆ ತೊಟ್ಟಿಲ್ದ ಬಾಲಿನ ತುಂಬೊಂದ ದಾರು ಈ ಪಿರದಿರ್ಗದ ತುವಡ ಸತ್ಯನಾಪುರದ ಅರದ ಅರಮನೆ ಸುಡುಸುಕರಿ ಆವೊಂದುಂಡು. ಮೂಜಿ ವಸ್ತುಲು ಮಾತ್ರ ಒರಿಯುವ ಒಂಜನ್ನ ಅಜ್ಜರುಗುಲ್ದಿನಂಚಿತ್ನ ಉಜ್ಜಾಲು, ಒಂಜಿ ಕುಮಾರನ ಗಡದನಂಚಿತ್ನ ತೊಟ್ಟಿಲು, ಬೊಕ್ಕ ಒಂಜಿ ಕಬಲ್ದಿ ಬೆತ್ತನ ಗಡದನಂಚಿತ್ನ ಕೊಟ್ಟೆದಾದೆ ಬುಡ್ನುಂದಾಂಡ ಬೊಕ್ಕ ಇಡೀ ಸತ್ಯನಾಪುರದ ಅರಮನೆ ಸುರುಸುಕರಿ ಆವಡಂದು ಆಲ್ ಭಾಷೆ ಬಾರ್ದು ಜತ್ತದ ವೈದ್ಯನಂಚಿತ್ನ ಒಂಜಿ ಕತೆ ತುಳುನಾಡುಂಡು. ಎಂಕುಲು ಮಿತ್ತುಗುಲ್ದ ನಿಗುಲು ತಿರ್ತುಗುಲ್ದರ್ ಉದ್ದು ತಕ್ಕಡಿದ ತೂಕ ನಿಗಿಲ್ಲಂಚಿ ಜಾಸ್ತಿ ಉಂಡು, ಎಂಕುಲಂಚಿ ಕಮ್ಮಿ ಉಂಡು. ದೇಪನ್ನಗ ನಿಗ್ಲೆಡ ಮಲಮಲ್ಲ ವಿದ್ವತ್ತಿತ್ತನಗುಲುಲ್ಲಾರೆ, ಕೇನ್ನಂಚಿತ್ನ ಮನಸ್ಸಿತ್ತನಗುಲುಲ್ಲಾರೆ, ಮಿತ್ತ ಮತ್ತಾರ್ನೆಡ್ಲ ಭಾರಿ ಜನ ಅದ್ಭುತವಾಯಿನ ವಾಗ್ಮೀಲ್ನಗುಲುಲ್ಲೇರಿ. ಎಂಕ್ ಬರ್ಪುನ ಅಗತ್ಯ ಇತ್ತೀಚಿ ಇಂದು ತೋಜುಳು ಹೊರವರ ದಯಗಂಟೆ ಯಾನು 16 ಗಂಟೆ ಬರ್ಪುನ ಒಂದು ಯೋಚನೆ ಹಿಡಿತೆ. ಎನ್ನ ಮಾಮನ ತಯಾರಿ ಮತ ಒಂದುಂಡು ಒಂಜಿ ಸೀಮೆ ಕೋಲುಗು ಮತ ನಿನ್ನೆ ಕುಂಟು ಸುಂದದು ಐಕ್ ಎಣ್ಣೆ ಬಾಡ್ದವು ಮಡ್ಡಿಯಲ್ಲೇರು ಕೊಡ್ದು ಹೋಪುನು ಐತ ಕುಂಟು ಕೊಡ್ದು ಬೋಡು. ಐದು ಬೊಕ್ಕ ಇರುಡಿ ಜಂಗುಮೆ ಕೇಪುಲದ ತಪ್ಪು ಮಾತ ಒಟ್ಟು ಮಲ್ತದು ಕಂಡಗು ಬಲ್ಪು ದೀಪನ ತಯಾರಿಲು ಮಾತ ಅವಡು. ಈತ ಸಮಯ ಕೃಷಿ ಬದುಕಡು ನಮಕ್ ನೆರವು ಕೊರ್ನೆಂಚಿನ ಆ ನಮನ ನುಗ ನಾವೇರು ಪಡಿಮಂಚಾವು ಅವೇನು ಮಾತ ಜಾಲಡು ಪೊರ್ಲು ಮಲ್ತದ ಇದು ಐಕ ಮಾತ ಒಂಜಿ ಆತ ಅಲಂಕಾರ ಹೋಗ್ಯಂಡ ನಮನ ಊರು ನಮ್ಮ ಪೇಂಟೆಡ್ ದಿಕ್ಕುನ ಪುಷ್ಪಲತ್ತು ಕಾಡಡ್ ದಿಕ್ಕುನ ಒಂಜಿ ಆತ ಬೂರ್ಲೇನೆ ಕನತ ಐಕ ಅಲಂಕಾರ ಮಲ್ತದ ಬಟ್ಟಿ ಪುಡೈ ಮಾತ ದೀದು ಅಗಲ್ನ ಮಾತ ದೀಪಾವಳಿ. ಅವು ದೀಪಾವಳಿ ಬಣ್ಣದಾಂಡ ಸಮೃದ್ಧಿ ಐಸಿರ ಇಲ್ಲದಿಂಜುನಂಚಿತ್ನ ಒಂಜಿ ಪರ್ಬ ಆನಿ ನಮನ ಕಂಡೊಡಿತಿನಂಚಿತ್ನ ಮಾತ ಬುಲೆಸಲ ಭಾಗ್ಯಲು ಮಾತ ಬತ್ತದು ನಮನ ಇಲ್ಲದ ಒಂಜಿ ಮುಲ್ಲೆಡು ಬತ್ತದು ಅರಿ ಬಾರು ರಾಶಿ ಬೂರುಂಡು ಐಟು ನಾಲ ತೆಕ್ಕರೆ ಮಾತ ದೀದು ಮೂಲು ಕೈಸಟ್ಟಗ ದೀತೇರು. ಒಂದು ತುಳುವೆರ್ನ ದೀಪಾವಳಿ ಎಂಕಲೆಗೆ ಅರಸುಯರಿಗೆ ಅಣ್ಣಂಡ ಬಲಿಂದ್ರೆ ದುಮ್ಮು ಕಾಡಿಗೆ ಒಂಜಿ ತಪ್ಪು ಕನವರ್ನ ಕನಕ ಕನವರೆ ಪೋಯಿರುಂದಾಂಡ ಮೊಬೈಲ್ ಓಲ್ಲೆರು ಕೂಪಾಡೋಡು ಕೂಪಾಡಿನಂದಾಂಡ ಅಗಲ ಲೊಕೇಶನ್ ಗೊತ್ತಾಪುಂಡು ಓಲ್ ಪೊಲ್ಲೆರು ಅಂದು ಅದಾಗ ಕೂಪಾಡಿನವನಿಗೆ ಏನೊಂದು ನಮ್ಮ ನಗಲು ಪೋಪು ನಡೆ ತಾರೀಕು ಪತ್ರರೆ ಮತ್ತ ಇತ್ತೆ ನಮನ ತುಳುನಾಡದ ಅರಸುನು ದೊಂಕುದೇರಿಗೆ ಒಡೆಗೆ ಪಾತಾಲಗು ದೊಂಕುದೆ ರಾಯಗಾಯನ ಲೊಕೇಶನ್ ಗೊತ್ತಾವಡೆ ತುಳುನಾಡು ಓಲುಂಡು ಒಂದು ಐಕು ಲಕ್ಷ ಲಕ್ಷ ಜನಕುಲು ಮಾತ ಕಂಡೋಗು ದೀಪದಿದು ರಾತ್ರಿಗೆ ಕೂಪಾಡ್ದು ಲೆಪ್ಪುನ ಆಯ್ ಬರ್ಪೆ ಅದಾಗ ಕೋಡದ ದಿನ ನಮ್ಮನ ತುಳುನಾಡದ ಉದ್ದಗು ಕೋಟಿ ಕಾರ್ತಿಕೋತ್ಸವ ದೀಪೋತ್ಸವ ಏತ್ತು ಕಂಡೋಲುಲ್ಲ ಆತ ಕಂಡೋಲೆಡು ಮಾತ ದೀಪದಿದು ಒರಿಯನ ಉರಲು ಒರಿಯನ ಕೂಬಾಡ್ನೆ ಕುಡರಿನೇಗೆ ಕನೆಕ್ಟ್ ಆವೊಂದು ಈ ರೀತಿ ಇಡೀ ತುಳುನಾಡು ಆ ಅಂಕೋಲದ ಅಂಕಸಾಲಿಡ್ದು ಪತ್ತದು ನೀಲೇಶ್ವರ ಮುಟ್ಟ ಕಡಲದ ಬದಿಡ್ದು ಪತ್ತದು ಘಟ್ಟದ ಬುಡೆ ಮುಟ್ಟ ಇಡೀ ತುಳುನಾಡದ ಜನಕುಲು ಕೋಡ ಬಲೀಂದ್ರನಲ್ಲೆತ್ತೇರಿ. ಆ ಭೂಮಿದ ಅರಸುಗು ನಮ್ಮ ಕೊರ್ನೆಂಚಿತ್ನ ಮಾನ್ಯತೆ ಆಂಡು ಭೂಮಿ ಅಪ್ಪೆಗೆ ನಮ್ಮ ಒಂಜಿ ಒಂಜಿ ಪುಂಡಿ ಬಜಿಲು ಪೊಟ್ಟು ಬಜಿಲು ಪಾಡ್ದು ಅಲೆಗೊಂಜಿ ಕೃತಜ್ಞತೆಯನ್ನು ಬಂದ ಆಡು ಐದು ಬೊಕ್ಕ ನಮ್ಮನ ರಡ್ಡನೆ ಪೂಜೆ ಏರ್ನ ಕೇಂದ್ರಂಡ ನಮಕ್ ಈ ಕೃಷಿ ಬದುಕು ಆ ಮನ್ನಡು ಪುನವರೆ ನಮನೊಟ್ಟು ಪುನದನ ಕೈಕೆಂಜುಲನೆ ಕಿದೆಟ್ಟಿ ಐಕಲೇಗ ಆ ಗೊಂಡೆ ಪೂತ ಒಂಜಿ ಮಾಲೆ ಪಾಡ್ದು ಐಕುಲು ಅಂಚಿ ನಮ್ಮ ಅಂಚಿ ಪೋಯಿ ಕೂಡ್ಲೆ ಒಂಜೆ ತೊಂಜಿ ಹೋಯ್ತು ತಿನ್ಪ ಅವು ಬೇತೆ ನಮ್ಮ ಮಾತ ಬಂದೋಡು ಮಾತ ಐಕಲೇಗ ಮಾತ ಬೆರಿಕ್ ಮಾತ ಸೂರ್ಯಚಂದ್ರ ಬಿಡ್ಪಾದ ಐಕಲೇಗ ಮಾತ ಒಂಜಿ ಪೂಜೆ ಮಲ್ತದು ಐಕಲೇನ ಪೊರ್ಲು ಮಲ್ತ ತೆಗದು ದುಮ್ಮನಾನಿ ನಮಕ್ ಮಲ್ದಿನ ಅಡ್ಡಿಯನ ಐಕಲೇಗ ಕೊರ್ದು ಆ ಕೃಷಿಕಲ್ನ ಕೃಷಿಕರ ಸಹಕಾರ ಕೊರ್ನೆಂಚಿದ್ನ ಕಂಜಿ ಕೈಕೆಂಜಿಲ್ನ ಸೇವೆ ಐತು ದುಮ್ಮ ನಮನ ಮನ್ನಡು ಆದು ಪೋಯಿ ನಂಚಿದ್ನ ಹಿರಿಯರು ನಮಕ್ ಕಣ್ಣುಗೆ ಮದೆ ಆತಿರುಂದಂಡಲ ಅಗುಲು ಬೇರಿಕೆ ಮದೆ ಆತುಜರು ಅಂಚಿದ್ನ ಪಿತೃನಗಲೆಲ್ಲ ಎತ್ತದು ಇಲ್ಲದುಲ್ಲಾಡು ಅಗಿಲು ಪಾಡ್ದು ಅಗಲಿಗೆ ಪರ್ಬ ಎಲ್ಲಂಜಿಗಾನಗ ನಮನ ಇಡೀ ವರ್ಷದ ಆರ್ಥಿಕತೆ ಒಂಜಿ ಪೊಸ ಒಂಜಿ ಪೊಸತ್ತ ಆವೃತ್ತಿ ಸುರಾಪುಂಡು. ಇಡೀ ಒಂಜಿ ವರ್ಷ ನಮ್ಮ ಬೋಧಿಯಾರ ಕಿಣಿಯರ್ ಸಾಲ ಮಲ್ತಿಪ್ಪ ನಮ್ಮನ ಒಂಜಿ ಪುಸ್ತಕ ಬರೆದಿಪ್ಪಿಯರ ಲೆಕ್ಕಾಚಾರ ಎಲ್ಲ ಅರಿಬಾರು ಪೂರ ಪಾಡ್ದು ಆರ್ನ ಪುಸ್ತಕ ಕ್ಲೋಸ್ ಆಂಡ್ ಆರ್ನ ಪರ ಪುಸ್ತಕ ಮಾಡ್ತಾರೆ ಹೊಸ ಪುಸ್ತಕ ಓಪನ್ ಆಂಡ್ ಅರೆಗಾನಿ ಅಂಗಡಿ ಪೂಜೆ. ಕೃಷಿ ಬೆನ್ನಿ ಬದುಕಿತ್ತಿನಾಗ ಮಾತ ಈತ ಮಾತ ಆರ್ಥಿಕವಾಗಿ ನಂಚಿನ ಸವಲತ್ತಿಂದಾಂಡ ಬೆನ್ನಿದಾಂತಿ ನಂಚಿನ ಅದು ಅವೇತೋ ಜನ ಬುಡುಬುಡಾರೋಡು ದುಂಬದ ಕಾಲೋಡು ಇತ್ತಿನಗಲು ಅಗುಲು ನಮ್ಮ ಇಲ್ಲಗ ಬರ್ಪೇರು ಬಟ್ಟಿಡು ತುಂಬೊಂದು ಪೋದು ನಮ್ಮನ ದುಂಬನಾನಿ ಒರಿದು ನಂಚಿದ್ನ ಅಡ್ಡದಾದ ಉಂಡು ಅವೇನು ಕೊನ್ನದು ನುಂಗದು ವರ್ಷ ಇಡೀ ತಿನ್ನೊಂದು ಇತ್ತು ನಂಚಿದ್ನ ಕಾಲ ಇತ್ತಿನಿಗೆ ಒಂಜಿ ಭಟ್ರು ಬರ್ಪೇರು ಯಾರು ಬರ್ತದೆ ನಿಗಲಿಗೆ ಯಾಪ ಬುಧ ನೀರು ಮೀಯೋಡು ಯಾಪ ಕಂಡಗು ದೀಪದಿಯೋಡು ಗೋಪೂಜೆ ಯಾಪ ತುಳಸಿ ಪೂಜೆ ಯಾಪ ಅಂದ ಮಾಹಿತಿ ಕೊರ್ಪೇರು ಒಂಜಿ ಸೇರು ಬೊಲಂತಾರಿ ಅರೆಗೊರುಂಡು ಊರದ 300 ವಕೀಲರು ಇಲ್ಲ ಪೋಯಿರುಂದಾಂಡ 300 ಸೇರು ಅರಿ ಆರನೇ ಇಲ್ಲದ ಒಂಜಿ ವಸ್ತ ಒಂಜಿ ವರ್ಷದ ವ್ಯವಸ್ಥೆ ಆರೆಗಾಂಡು ಮಡ್ಡಿಯಲ್ಲರ ಬಾಬಾ ವರ್ಷ ಇಡೀ ಒಟ್ಟು ಮಲ್ದಿನಂಚಿದ್ನ ಆ ಮಡಿತ ಕುಂಟುನು ಬದೊಂದು ಅಗಲು ಒಂಜಿ 300 ಇಲ್ಲಾಗ ಪೋಯಿರುಂದಾಂಡ ಅಗಲಿಗೆ ಒಂಜಿ ಸೇರಾರಿ ಒಂಜಿ ತಾರಾಯಿ ಅಗಲಿಗೆ ಒಂಜಿ ವರ್ಷದ ವ್ಯವಸ್ಥೆ ಆಡು ಮಾಕಾಳಿ ನಲ್ತೊಂದು ನಲ್ಗೆದಗಲು ಬತ್ತಿರುಂದಾಂಡ ಅಗಲಿಗೆ ಒಂಜಿ ವರ್ಷದ ಇಡೀ ಒಂಜಿ ಅಗಲ ಅಜಲ ಪದ್ಧತಿ ಏತು ಪೊರ್ಲುತ್ತನು ದೋಲುಬಾಡ್ನಗಲು ಬರ್ಪೇರಿ ಬೆದವೇದ ರೀತಿಯ ತುಳುನಾಡದ ಒಂಜಿ ಆರ್ಥಿಕತೆದ ಒಂಜಿ ಒಂಜಿ ಉತ್ತೇಜನ ವೈಟಿಗೆ ಏನಂದ ಈ ಪರ್ಬದ ಸಂದರ್ಭಡು ಅಂಚಾದ ನಮಕೊಂದು ದೀವಾಳಿ ಅತ್ತು ನಮಕ್ ದೀಪಾವಳಿ. ಇನಿ ಕೋಡೆ ಮತ ಎಂಕಲ್ನ ಪಟಕಿ ಮಸ್ತ್ ತಿನ್ನು ರಡ್ಡು ಕೈಟು ಮತ ಒಯ್ತಂದು ಒಯ್ದ ರಾತ್ರದ ಮತ ಗಮ್ಮತ್ತು ಅಮೆರಿಕದಾಗಲ್ ನಂಚಿನ ಶ್ರೀಮಂತಿರಂಕಲ್ ಕೋಡೆ ಅರ್ಧ ಬತ್ತಿ ಫತುಜಿಡಲ ಒಯ್ತೈದು ದಕ್ಕುನೆ. ಇನಿ ಕಾರಣ ಕೂಲಿ ದಕ್ಕನಾಗ ಮತ ಅಂದಾಜಾಪಣ ಮತ ಪನಿ ಕುಲ್ದು ಮತ ತೆಗೆದು ನಾವೇನು ಮತ ಒಟ್ಟು ಮಲ್ತದ ಒಂಜಿ ಒಂಜಿ ತಿಪ್ಪಿಡು ಗೆಂಡ ಬಾಡ್ದು ನಮ್ಮ ವೇಲ ಹಾಲ್ ಮಲ್ಪ ಜೊತ ಅಂಚ ಗೆಂಡ ಮತ ಬಾಡ್ದೆ ಏನು ಪೊತ್ತ ಹೊಡೆದು ಯೋಚನೆ ಮಲ್ಪನ ಫೋನ್ ಬತ್ತು ನನ್ನ ಮೂಲ ಮತ ತಯಾರಾತ್ರಿ ಇರುವಲ್ಲ ಬಕ್ಕ ಅಂಚಿಡ್ದಲ್ಲ ಕೊಂಬತ್ತೆ. ಒಂದು ನಮನ ತುಳುನಾಡದ ದೀಪಾವಳಿಗೆ ಒಂಜಿ ಭಾರಿ ಮಹತ್ವದಾಯಕ ಏನಂದ ಒಂದು ನಮನ ಭೂಮಿದ ಆರಾಧನೆ, ಒಂದು ನಮನ ಮಣ್ಣದ ಆರಾಧನೆ, ಒಂದು ನಮನ ಸಾಂಸ್ಕೃತಿಕವಾಗಿ ಏದೋ ಪರಂಪರೆ ಹಿಡಿದು ಬೈದನಂಚಿದ್ನ ನಡವಳಿಕೆಯನ್ನು ಒರ್ಪುನಂಚಿದ್ನ ಒಂಜಿ ಆರಾಧನೆ ಒಂದು ತುಳುನಾಡದ ನಮನ ದೀಪಾವಳಿ. ಅಂಚ ಅದು ಗೋಪೂಜೆ ಎಂದು ಬಂಡಿರಿ. ಭಾರಿ ಜನ ಮತ ವನ್ಪುನಗಲು ಮತ ಲೆಫ್ಟಿಸ್ಟ್ ನೈಕಲು ಮತ ಇತ್ತ ಸುರುಮಲ್ದಿರಿ ನಮ್ಮ ಗೋಪೂಜೆ ಅವು ವೈದಿಕ ಅವು ತುಳುನಾಡದಾಗಲಿಗೆ ಮತ ಗೋವು ಮತ ಭಾರಿ ವಿಶೇಷ ಅಂದ ಇದುಜಿ ಅವು ಮತ ವೈದಿಕರ್ನಗಲು ಮತ ಗೋವು ಮಾತಾ ಬೋ ಗೋ ಗಾವೋ ವಿಶ್ವಸ್ಯ ಮಾತರ ವೇದಲುಡು ಪುರಾಣುಡು 33 ಕೋಟಿ ದೇವತೆಲಿಲ್ಲರು ರೋಮ ರೋಮುಡು ಮತ ದೇವತೆಲಿಲ್ಲರು ಬೀಲೋಡು ಅವು ಉಂಡು ಕೊಂಬುಡು ಉಂಡು ಅವ ಮತ ವೈದಿಕರ ಬಂತೀನಿ ತುಳುನಾಡದಾಗಲೇ ಅವ ಮತ ದಾಲ ಇಜ್ಜಿಂದ ಪನ್ಪುನಗಲು ಉಲ್ಲೇರು. ಆಂಡ ತುಳುನಾಡದ ಬದುಕಿಡು ಗೋವುದಾದ ಮಾನ್ಯತೆ ಎತ್ತಿನ ಪನ್ಪುನೇಕ ಮೂಲ ಅಶೋಕಣ್ಣೆ ಗುಲ್ದೇರು ಅರಡಿಕೆ ನೋಡು ಸಿರಿಕಿಲ್ಲ ಸಂದಿರಿ ಇಂಚ ಬರ್ಪುಂಡು. ಸತ್ಯನಾಪುರದ ಅರಮನೆಡಿ ಬಿರ್ಮನಾಳುವರ್ನ ದೇಹಾಂತ್ಯ ಆಂಡು ಅಲ್ಪ ಸಿರಿಗ ಅನ್ಯಾಯ ನಂಚಿತ್ನ ಪೊಡ್ತುರು ಅಕ್ಕೆರಸು ಪೂಂಜದಿ ಸತ್ಯನಾಪುರದ ಅರಮನೆಯ ಜತ್ತು ವರ್ಣಗ ವನ್ಪೊಲಿಗೆ ತೊಟ್ಟಿಲ್ದ ಬಾಲಿನ ತುಂಬೊಂದ ದಾರು ಈ ಪಿರದಿರ್ಗದ ತುವಡ ಸತ್ಯನಾಪುರದ ಅರದ ಅರಮನೆ ಸುಡುಸು ಕರಿಯಾವೊಂದುಂಡು ಮೂಜಿ ವಸ್ತುಲು ಮಾತ್ರ ಒರಿಯುವ ಒಂಜಿಯನ್ನು ಅಜ್ಜರಗುಲ್ದಿ ನಂಚಿತ್ನ ಉಜ್ಜಾಲೆ ಒಂಜಿ ಕುಮಾರನ ಗಡದ ನಂಚಿತ್ನ ತೊಟ್ಟಿಲು ಬೊಕ್ಕ ಒಂಜಿ ಕಬಲ್ದಿ ಬೆತ್ತನ ಗಡದ ನಂಚಿತ್ನ ಕೊಟ್ಟೆದಾದೆ ಬುಡ್ಡು ಬೊಕ್ಕ ಇಡೀ ಸತ್ಯನಾಪುರದ ಅರಮನೆ ಸುರುಸು ಕರಿ ಆವಡಂದು ಆಲ್ ಭಾಷೆ ಬಾರದು ಜತ್ತದ ವೈದ್ಯ ನಂಚಿತ್ನ ಒಂಜಿ ಕತೆ ತುಳುನಾಡುಂಡು. ಇನಿಕಲ ತೋಡುಗುಕ್ಕಿನಾರ ದೈವ ವೈತಮಿತ ಕುಲ್ದು ಬೈದಿನಿ ಕೇಂದಾಂಡ ಬಸವನ ಮಿತದ ಕುಲ್ದು ಬೈದಿನಿ ಇನಿಕಲ ತೋಡುಗುಕ್ಕಿನಾರ ಕ್ಷೇತ್ರೋಪಾಯರಂದಾಂಡ ಅವಳು ಮುಂಡುವಲ್ಲಿ ಅವಡು ಕೊಣಮಂದಾಯ ಮಾಮಲ್ಲ ರಾಜನ್ ದೈವ ಆ ಕೊಣಮಂದಾಯ ಗೊಂಜಿ ಮುಂಡುವಲಿತ ಕ್ರಮ ಉಂಡು ಇನಿಕಲ ನಿಕಲು ತುಯರಂದಾಂಡ ಸುರುಕು ಒಂಜಿ ದೈವ ಗೊಂಜಿ ಮುಗನು ಒಪ್ಪಿವ ಒಪ್ಪಿಯ ಸಾವಡುಂದಾಂಡ ಅವಿನ ಸುರುಕು ಒಂಜಿ ಮುಂಡುದ ಮಿತ್ತು ದೀದು ಅವಿನ ಬಲಿ ಮಲ್ಪುಂಡು ದಾಯಕಂಡ ಮನುಷ್ಯಗದಾದಂಡ ತಟ್ಟುಗೆ ದೈವಲು ಅದನ್ನಾಂಡ ದೇವೇರ್ನ ಒಂಜಿ ವಕ್ರದೃಷ್ಟಿ ಆ ಗೋವುದ ಮಿತ್ತು ಬೂರಂದು ಬನ್ಪುನ ಚಿತ್ನ ಒಂಜಿ ನಂಬಿಕೆ ನಮ್ಮನ ಹಿರಿಯರ್ನವು. ಒಂಜಿ ದೇವಸ್ಥಾನನು ಕೋಟ್ಯಾಂತರ ರೂಪಾಯಿ ಖರ್ಚು ಮಲ್ತದ ಕಟ್ಟುನ ಅಧಿಕಾರ ನಮಗಿಪ್ಪು ಬಿಚ್ಚವನ ಅಧಿಕಾರ ನಮಗಿಜ್ಜಿ ಅವೇನು ಬಿಚ್ಚವಡುಂದಾಂಡ ದೇವರನ ಮುಗುಲಿಗೆ ಒಂಜಿ ಬಲ್ಲು ಕಡದು ಒಂಜಿ ಬೋರಿ ಮುಂಡುನ ಕನತಾಯ್ತ ಕೊಂಬುಗು ಕಡದು ಸುರುಗು ಮುಗುಲಿ ಆತಂದಾಂಡ ರಡ್ಡು ಒಡಿಲು ಜಾಪುನಂಚಿತ್ನ ಪದ್ಧತಿ ನೀಕಲ ನಮ್ಮನ ತುಳುನಾಡುಂಡು. ತುಳುನಾಡದ ಅಪ್ಪಾಡ್ಲು ಏತು ಭಾವನವಾಯ ಜೀವಿಲು ಒಂದು ಕೇಂದ್ರಂದಾಂಡ ಬಾಲೆ ಒಂಜಿ ಬೆಚ್ಚಗಂಜಿಗೆ ಕುಜಪ್ಪು ಬಾಡಿ ಅಂದಾಂಡ ಬನ್ಪರಿಗೆ ಬಾಲೆ ಅವು ಪೆತ್ತದ ಕೆರಂದೇಲು ಉಡೆ ಉಂಡು ಬೆಚ್ಚ ಬಂಜಿಗೆ ಪಾಟ್ರೆ ಬಲ್ಲಿ ಪಂಡದಾಂಡ ಬೊರಿಯುನ ಪೆತ್ತದ ಮಿತ್ತ ಆದ ಗಾಳಜಿ ಒಂಜಿ ಪೆತ್ತ ತನೆತ್ತಿನ ಪೆತ್ತತ್ತಿನ ದಾಂಡ ಇಲ್ಲಡು ಮುಗುಲೆ ಕನ್ನಡಿ ನಿದ್ರೆ ಬೂರುಜಿ ಮಗುಲು ರಾತ್ರಿ ಚಿಮಿನಿ ಬತ್ತದ ಇದು ಕಾಪೇರು ಅವು ಕಜಲು ತಿನ್ಪುಣ ಕುಡೊಂಜ ಬುಕ್ಕೊಂಜ ಅಗಲಿ ಆತ ಆತಂಕ ಇಲ್ಲಡೆ ಒಂಜಿ ಪೆತ್ತ ಸೈತಿನ ದಾಂಡಲ ಒಂಜಿ ಅಮೆ ಸೂತಕನ ಆಚರಣೆ ಮಲ್ಪುನ ಪರಂಪರೆ ನಮ್ಮನ್ನ ಹಿರಿಯರಡು ಉಂಡು. ಅಂಚ ಅದು ನಮಕ್ ಅವು ಪೆತ್ತ ಬನ್ಪುನವ ಒಂಜಿ ಪ್ರಾಣಿ ಅತ್ತು ನಮನ ಬದುಕಿಡು ನಮನೊಟ್ಟಿಗೆ ಪುನಂಚಿನ ಒಂಜಿ ಕುಟುಂಬದ ಸದಸ್ಯ ಬನ್ಪುನ ಭಾವನೆಡು ತುಳುವೇರು ದುಂಬುಲ ಬದುಕದೇರು ನನಲ ಬದುಕುವೇರು. ಎಕಡೆ ಬಂಡಿರಿ ತೊಟ್ಟಿಲ್ದ ಬಾಲೆ ಉಲಾಯ್ ಬೋಪುಂಡು ಅರಿತಂಬುಡಿ ಉಲಾಯ್ ಬತ್ತನು ಪೆತ್ತ ಗಂಜಿಲು ಮತ ಉಲಾಯ್ ಬತ್ತಂದಂಡು ಸಂಸ್ಕೃತಿದ ಪ್ರತೀಕ ಒಂಜಿ ಸಮೃದ್ಧಿದ ಪ್ರತೀಕ ನಮಕ್.